ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನಿತಾ ಮಲ್ಲ ಸುದ್ದಿಲು ಸದಾ ನಿಕ್ಲೆ ಸೇವೆಡು ರೈಲ್ವೆ ಪೊಲೀಸರು ಕುಡ್ಲದ ರೈಲ್ ಆಫೀಸಡು ಹೊಸ ಸೇವಾ ಕಾರ್ಯ ಸುರು ಸರ್ವರಿಗ್ಲ ಮೊಬೈಲ್ ನಂಬರ್ ಇತ್ತಿನ ರೈಲ್ವೆ ಪೊಲೀಸರ್ನ ವಿಸಿಟಿಂಗ್ ಕಾರ್ಡ್ ಮದ್ಮೆಗೆ ನಿಶ್ಚಯ ಆಯ್ನ ದಿಡುಪೇದ ಸುರೇಶ್ ನಾಯ್ಕನು 2017 ಕೇರ್ನ ಕೇಸು ನಾವೂರ್ದ ಆನಂದ ನಾಯಕ್ ಸೇರ್ದು 6 ಜನ ಆರೋಪಿಲಿಗೂ ಜೀವಾವಧಿ ಶಿಕ್ಷೆ. ಕುಡ್ಲಾ ವಡಿಪು ರಾಜಮಾರ್ಗದ ಬರಿಟೆ ಗ್ಯಾಸ್ ಪೈಪ್ಲೈನ್ ಅವೈಜ್ಞಾನಿಕ ಕಾಮಗಾರಿ ಮುಲ್ಕಿಡ್ ಕಟ್ವಣಗು ಸಮಸ್ಯೆ ಸಾರ್ವಜನಿಕರ್ನ ಏವ್ರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಉರ್ವಸ್ಟೋರ್ ತುಳು ಭವನಗೂ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ನಿರ್ದೇಶಕರು ಎಸ್ ರಂಗಪ್ಪ ಭೇಟಿ ತುಳು ಭವನ ಅಭಿವೃದ್ಧಿ ಬಗೆಟ್ಟು ಪಾತ್ರ ಕತೆ. ವಾರ್ತೆದ ವಿವರ ಕುಡ್ಲದ ರೈಲ್ ಆಫೀಸಡು ರೈಲ್ವೆ ಪೊಲೀಸರು ಸದಾ ನಿಕ್ಲ ಸೇವೆಡು ರೈಲ್ವೆ ಪೊಲೀಸರು ಪನ್ಪುನ ಹೊಸ ಸೇವಾ ಕಾರ್ಯ ಶುರು ಮಲ್ತದೇರ ಮಾತ್ರೆಗ್ಲ ರೈಲ್ವೆ ಪೊಲೀಸರ್ನ ಮೊಬೈಲ್ ನಂಬರ್ ಇತ್ತಿನ ವಿಸಿಟಿಂಗ್ ಕಾರ್ಡ್ ಪಟ್ಟದೇರ ಸಾರ್ವಜನಿಕರು ಐಟ್ಲ ಪ್ರಧಾನವಾದ ಪೊಂಜೋಲಿಗು ದೌರ್ಜನ್ಯ ದರೋಡೆ ಸೇರಿದು ಒವ್ವೇ ಸಮಸ್ಯೆ ಆಂಡ ಫೋನ್ ಮಲ್ತದು ದೂರ ಕೊರಲಿಂದು ರೈಲ್ ಪೊಲೀಸ್ ಇನ್ಸ್ಪೆಕ್ಟರ್ ಮೋಹನ್ ಕೊಟ್ಟಾರಿ ಪಂತೆರ ರೈಲಿಡು ಸಂಚಾರ ಮಲ್ಪುನಕ್ಲೆಗ್ ವಿಶೇಷವಾದ ಪೊಂಜೂಲಿನ ರಕ್ಷಣೆದ ಎಡ್ಡೆಪ್ಪುಗೂ ರೈಲ್ವೆ ಪೊಲೀಸರ್ನ ಮೊಬೈಲ್ ನಂಬರ್ ಇತ್ತಿನ ವಿಸಿಟಿಂಗ್ ಕಾರ್ಡ್ ಪಟ್ಟದು ಏಪಲ ನಿಕ್ಲೆನ ಸೇವೆಡು ರೈಲ್ವೆ ಪೊಲೀಸ್ ಪಂಪುನ ಹೊಸ ಸೇವೆ ಕುಡ್ಲದ ರೈಲು ಪೊಲೀಸರಿಡಿದು ಶುರುವಾತಂಡ ನಗರದ ರೈಲ್ ಆಫೀಸದ ಬುಧಾರ ರೈಲ್ ಪೊಲೀಸ್ ಇನ್ಸ್ಪೆಕ್ಟರ್ ಮೋಹನ್ ಕೊಟ್ಟಾರಿ ಸುದ್ದಿಗಾರರ ಪಾತಿರ್ದು ವಿವರ ಕೊರಿಯರ ರೈಲ್ವೆ ಪೊಲೀಸ್ ಇಲಾಖೆದ ಹೆಚ್ಚಿಗೆ ಪೊಲೀಸ್ ಮಹಾನಿರ್ದೇಶಕರು ಭಾಸ್ಕರ್ ರಾವ್ ಸೂಚನೆ ದಂಚ ರಾಜ್ಯಡು ಸುರುತ ಸರ್ತಿ ಕುಡ್ಲಾ ರೈಲ್ ಆಫೀಸಡು ಸದಾ ನಿಮ್ಮ ಸೇವೆಯಲ್ಲಿ ರೈಲ್ವೆ ಪೊಲೀಸರು ಪನ್ಪಿನ ಹೊಸ ಸೇವಾ ಕಾರ್ಯಗೂ ಚಾಲನೆ ಕೊಡ್ತನು ಪಂಡಿರ ಪಗಿಲು ರಾತ್ರಿ ಪೊಂಜೋನಕುಲು ಪರಬೇರು ಶಕ್ತಿದಾಂತಿನಕುಲು ರೈಲಡು ಸಂಚಾರ ಮಲ್ಪುವೆರ ಪೊಂಜೋಲಿನ ಮಿತ್ತು ಲೈಂಗಿಕ ದೌರ್ಜನ್ಯ ಬೊಡ್ಚಾಂದಿ ವರ್ತನೆ ದರೋಡೆ ನಡಪುಂಡು ಕೆಲವು ಸರ್ತಿ ರೈಲಡು ಪೋವಡುಂದು ಗೊತ್ತಾಪುಜಿ ತತ್ತದು ಬೇತೆ ರೈಲಡು ಪೋದು ಕಷ್ಟ ಬರ್ಪುನ ಎಂಕ್ಲೆನ ಗುಮನಗು ಬೈತುಂಡು ಅಂಚಾದು ಈ ಯೋಜನೆ ಶುರು ಮಲ್ತದಾನ್ ಪಂಡೇರ ರೈಲಡು ಪೋನಗ ಅತ್ತಂಡ 24 ಗಂಟೆದ ರೈಲ್ ಆಫೀಸಡು ಒವ್ವೇ ಸಮಸ್ಯೆ ಆಂಡ ತುರ್ತು ಪೊಲೀಸರ್ನ ಮೊಬೈಲ್ ನಂಬರ್ಗೂ ಫೋನ್ ಮಲ್ಪೊಲಿ ಅಪಗ ಎಂಕ್ಲೆನ ಸೇವೆ ನಿಕ್ಲೆಗೂ ಒದಕೊಂಡು ಇಂದಿನ್ನು ಸಾರ್ವಜನಿಕರು ಉಪಯೋಗ ಮಲ್ತೊನುಡುಂದು ಮೋಹನ್ ಕೊಟ್ಟಾರಿ ಪಂಡೇರು ಈ ಪೊರ್ತುಡು ಮಾತಿರಿಗ್ಲ ವಿಸಿಟಿಂಗ್ ಕಾರ್ಡ್ ಪಟ್ಟಿಯರು ಎಎಸ್ಐ ಈಶ್ವರ್ ನಾಯಕ್ ಹೆಡ್ ಕಾನ್ಸ್ಟೇಬಲ್ ಮಂಜುನಾಥ ಮಧು ಆರ್ಎಸ್ ಪೊಲೀಸರು ಶಿವಾನಂದ ಭಾಸ್ಕರ್ ಒಟ್ಟಿಗಿತ್ತೆರ ಮದ್ಮೆಗ ನಿಶ್ಚಯಾತಿನ ಜವಣನು ಕಾರಡು ರಟ್ಟಾದು ಕೊನ್ನದು ಕೆರ್ನ ಕೇಸಡು ಆಜ ಆರೋಪಿಲೆಗು ಜೀವವಾದಿ ಶಿಕ್ಷೆ ಆತಂಡ ಬೆಳ್ತಂಗಡಿ ದಿಡುಪೆದ ಸುರೇಶ್ ನಾಯ್ಕನು ನಾವೂರ್ದ ಆನಂದ ನಾಯಕಿ ಬೊಕ್ಕ ಕೂಟದಕಲು 2017 ಜುಲೈ 21 ಪಟ್ರಮೆ ಧರ್ಮಸ್ಥಳ ಮಾರ್ಗೋಡು ಕೆರ್ದು ಪೆಟ್ರೋಲ್ ಪಾಡ್ದು ಪೊತ್ತಾದಿತ್ತೆರ ಕುಡ್ಲದ ಒಂಜನೆ ಜಿಲ್ಲಾ ಹೆಚ್ಚಿಗೆ ಜಿಲ್ಲಾ ಬೊಕ್ಕ ಸತ್ರ ಕೋಟುಡು ದೂರು ಸಾಬೀತಾದು ಆರೋಪಿಲೆಗು ಜೈಲ್ ಶಿಕ್ಷೆ ಗೊತ್ತು ಮಲ್ತದೆರ ಮದ್ಮೆಗ ನಿಶ್ಚಯ ಆತಿನ ಜವಣನು ಕಾರಡು ರಟ್ಟಾದು ಕೊನ್ನದು ಕೆರ್ನ ಕೇಸಿಗೆ ಸಂಬಂಧಪಟ್ಟದು 6 ಜನ ಆರೋಪಿಲೆಗು ಜೀವವಾದಿ ಶಿಕ್ಷೆ ಕೊಡ್ತುಂಡು ಕುಡ್ಲದ ಒಂಜನೆ ಜಿಲ್ಲಾ ಹೆಚ್ಚಿಗೆ ಜಿಲ್ಲಾ ಬೊಕ್ಕ ಸತ್ರ ಕೋಟುಡು ದೂರು ಸಾಬೀತಾದಿತ್ತದು ಆರೋಪಿಲೆಗು ಶಿಕ್ಷೆ ಗೊತ್ತು ಮಲ್ತದೇರ ಬೆಳ್ತಂಗಡಿದ ದಿಡುಪೆದ ಜವಣೆ ಸುರೇಶ್ ನಾಯ್ಕನು ಕೆರ್ದಿತ್ತೆರ ನಾವೂರದ ಆನಂದ ನಾಯ್ಕ ಕಸಬಾದ ಪ್ರವೀಣ್ ನಾಯ್ಕ ಚಾರ್ಮಾಡಿದ ವಿನಯ್ ಕುಮಾರ್ ಮೂಡುಕೋಡಿದ ಪ್ರಕಾಶ್ ಬಂಟ್ವಾಳ ಪುದುತ ಲೋಕೇಶ್ ಮೇಲಂತ ಬೊಟ್ಟುದ ನಾಗರಾಜ್ ಆರೋಪಿಲಾದುಲ್ಲೆರ ಮದ್ಮೆ ಆದು ಜೋಕುಲಿತ್ತಿನ ನಾವೂರದ ಆನಂದ ನಾಯ್ಕ ಪನ್ಪುನಾಯೆ ಪೊಲಬಿತ್ತಿನ ಪೊಣ್ಣನು ಪ್ರೀತಿ ಮಲ್ತದು ಮದ್ಮೆ ಆಯರೆ ಪೊಣ್ಣನ ಅಮ್ಮೆರಡ ವಿಚಾರಿತದೆ ಅಂಡ ಅಕುಲು ವಿರೋಧ ಮಲ್ತದೆರ ಒಂತೆ ದಿನೊಡ್ದು ಬೊಕ್ಕ ದಿಡುಪೆದ ಸುರೇಶ್ ನಾಯ್ಕನ ಒಟ್ಟುಗೂ ಮದ್ಮೆಗ ನಿಗಂಟಾದ 2017 ಏಪ್ರಿಲ್ 30 ನಿಶ್ಚಯ ದೀದಿತ್ತೆರ ಈ ಸಂಗತಿ ಗೊತ್ತಾದ ಜವಂದಿನ ಇಲ್ಲಲ್ದಕ್ಲೆಡ ಸುರೇಶ್ ನಾಯ್ಕನ ಫೋನ್ ನಂಬರ್ ಆದಿತ್ತೊಂದು ಆನಂದ ನಾಯ್ಕೆ ತಾನ ಪ್ರೀತಿ ಮಲ್ತೊಂದುಪ್ಪನ ಪೊಣ್ಣನು ಬುಡು ಒಂದು ಒತ್ತಾಯ ಮಲ್ತದೆ ಐಕು ಒಪ್ಪಂದೆ ಉಪ್ಪುನಗ ಜೀವದೆಪ್ಪುವೆ ಎಂದು ಪೋಡಿಪಾದೆ 2017 ಜುಲೈ 21 ರಡ್ಡನೆ ಆರೋಪಿ ಪ್ರವೀಣ ನಾಯ್ಕೆ ಸುರೇಶಗ ಫೋನ್ ಮಲ್ತದು ಗಂಗಾ ಕಲ್ಯಾಣ ಯೋಜನೆಡು ಕಾಸ್ ತಿಕ್ಕೊಂಡು ಉಜಿರೆಗ್ ಬಲ ಅಂದ್ ಪಂತೆ ಉಜಿರೆಡು ಮಾತ ಆರೋಪಿಲು ಒಟ್ಟಾದು ಕಾರಡು ಕುಲ್ಲಾದು ಸುರೇಶ್ ನಾಯ್ಕನು ಪಟ್ರಮೆ ಧರ್ಮಸ್ಥಳ ಮಾರ್ಗೊಡೆ ಪೋದು ಜವಂದಿನ ಬುಡಿಯರೆ ಒತ್ತಾಯ ಮಲ್ತದು ಒಪ್ಪಂದೆ ಉಪ್ಪನಗ ಕಂಟೆಲಗು ಬಲ್ಲಡು ಕಾಯ್ತದು ಕೆರ್ತೇರ
ಧರ್ಮಸ್ಥಳ ಅವೆಕ್ಕಿದ ತಗ್ಗು ಜಾಗೆಡು ಗೋಣಿಡು ಪುಣ ಸುತ್ತುದು ಪೆಟ್ರೋಲ್ ಪಾಡ್ದು ಗುರ್ತ ತಿಕ್ಕಂದಿನಂಚ ಪೊತ್ತಾದು ಪಾಡ್ತಿರೋ. ಈ ಬಗೆಟ್ಟು ಧರ್ಮಸ್ಥಳ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತದು 6 ಜನ ಆರೋಪಿಲಿನ ಮೇ 4 ಪತ್ತದಿರೋ. ಧರ್ಮಸ್ಥಳದ ಅಪಗದ ಇನ್ಸ್ಪೆಕ್ಟರ್ ರಾಮಲಿಂಗೇಗೌಡ ಪೂರಾ ವಿಚಾರಣೆ ಮಲ್ತದು ಕೋರ್ಟ್ಗೂ ದೋಷ ದೂರು ಪಟ್ಟಿ ಕೊಡ್ದಿತ್ತಿರೋ. ಒಂಜನೇ ಹೆಚ್ಚಿಗೆ ಜಿಲ್ಲಾ ನ್ಯಾಯಾಧೀಶರು 33 ಜನತ ಸಾಕ್ಷಿ ವಿಚಾರಣೆ ಮಲ್ತದು ದೂರು ಸಾಬೀತಾಯಿನ ತೀರ್ಪು ಕೊಡ್ತಿರೋ. ಸರ್ಕಾರದ ಪರವಾದ ಪಬ್ಲಿಕ್ ಪ್ರಾಸಿಕ್ಯೂಟರ್ ಶೇಖರ್ ಶೆಟ್ಟಿ ವಾದ ಮಲ್ತದಿತ್ತಿರೋ. ರಾಜ್ಯದ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ನಿರ್ದೇಶಕರು ಎಸ್ ರಂಗಪ್ಪ ಗುರುವಾರ ಕುಡ್ಲಾ ಉರುವ ಸ್ಟೋರ್ದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ತುಳು ಭವನಗೂ ಭೇಟಿ ಕೊಡ್ದಿತ್ತೆರ. ನಿರ್ದೇಶಕರೇನು ಎತ್ಕೊನ್ನ ಅಕಾಡೆಮಿದ ಗುರ್ಕಾರ್ಲು ದಯಾನಂದ ಕತ್ತಲ್ ಸಾರ್ ಬೊಕ್ಕ ಸದಸ್ಯರು ತುಳು ಭವನದ ಬಾಕಿ ಉರಿದಿನ ಅಭಿವೃದ್ಧಿ ಕಾರ್ಯಲೇನು ಮುಗಿಪೆರೆ ಅನುದಾನ ಅಗತ್ಯ ಅಂದ್ ನಿರ್ದೇಶಕರ ಗುಮನಗೂ ಕನತೆರ. ಕುಡ್ಲಾ ಉರುವ ಸ್ಟೋರ್ದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ತುಳು ಭವನಗೂ ಗುರುವಾರ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ನಿರ್ದೇಶಕರು ಎಸ್ ರಂಗಪ್ಪ ಭೇಟಿ ಕೊರ್ದು ಗುರ್ಕಾರೆ ಬೊಕ್ಕ ಸದಸ್ಯರಡ ಚರ್ಚೆ ನಡಪಾಯಿರು. ತುಳು ಭವನದ ಅಭಿವೃದ್ಧಿ ಕೆಲಸ ನನಲ ಮುಗಿದಿಜೆ ಅವಿನ್ ಮುಗಿಪೆರೆ ಅನುದಾನ ಕೊರುಡಾತನಂದು ಅಕಾಡೆಮಿ ಗುರ್ಕಾರ್ಲು ದಯಾನಂದ ಕತ್ತಲ್ ಸಾರ್ ನಿರ್ದೇಶಕರಿನ ಗುಮನಗೂ ಕನತೆರ. ಅಕಾಡೆಮಿದ ಇಲಾಖೆ ಬೇಲದಕ್ಲು ಕಮ್ಮಿ ಉಲ್ಲೆರ ಮಾತಾ ವ್ಯವಸ್ಥೆಲ ಉಪ್ಪುನ ತುಳು ಭವನ ಆವಡು ಅಂಡರ್ಗ್ರೌಂಡ್ ಪಾರ್ಕಿಂಗ್ ವ್ಯವಸ್ಥೆ ಸಭಾಭವನ ರಂಗಮಂದಿರ ಹಿರಿಯರು ಪಿರಾಕಡ್ದಿಂಚ ಗಳಸೊಂದಿತ್ತಿನ ಪರ ಸಾಧನೊಲೆನ ಪ್ರದರ್ಶನಗೂ ಬೇತನೆ ವ್ಯವಸ್ಥೆ ಆವುಡಾಯಿನ ಬಗೆಟ್ ನಿರ್ದೇಶಕರು ರಂಗಪ್ಪ ಮೇರೆಗೂ ಅರ್ಥ ಹಪ್ಪುನಂಚ ಗುರ್ಕಾರ್ಲು ಮಾಹಿತಿ ಕೊರಿಯರು. ಅಕಾಡೆಮಿಡು ತುಳು ಭಾಷೆಗೆ ಸಂಬಂಧ ಕಲ್ಪವನಕ್ಲಿನ ದೀಪನ ಬಗೆಟ್ ಚರ್ಚೆ ನಡತನ. ನಿಟ್ಟೆ ಶಶಿಧರ ಶೆಟ್ಟಿ ಲೀಲಾಕ್ಷ ಬಿ ಕರ್ಕೇರ ಚೇತಕ್ ಪೂಜಾರಿ ಇಂಚ ಸದಸ್ಯರು ಬೊಕ್ಕ ರಿಜಿಸ್ಟರ್ ಕವಿತಾ ಈ ಪೊರ್ತುಡು ಹಾಜರಿತ್ತೆರು. ತುಳು ಭಾಷಿಗರ ಸಂಖ್ಯೆ ಇದರ ಬಗ್ಗೆ ನಾನು ವಿಸ್ತಾರವಾಗಿ ತಿಳಿಸಿದೆ ಮತ್ತು ಆಗಬೇಕಾಗಿರುವಂಥ ಒಂದು ಕಾರ್ಯಗಳ ಬಗ್ಗೆ ಮತ್ತು ಅಕಾಡೆಮಿಯಲ್ಲಿರುವಂಥ ಪ್ರಸ್ತುತ ಈ ಹಿಂದಿನಿಂದ ನಡೆದುಕೊಂಡು ಬಂದಿರುವಂತಹ ಎಲ್ಲ ಇಲಾಖಾ ಒಂದು ಸಿಬ್ಬಂದಿಗಳನ್ನು ನೇಮಕಾತಿಯ ಬಗ್ಗೆ ಕೂಡ ನಾವು ಅವರಲ್ಲಿ ಆ ಬಗ್ಗೆ ಎಲ್ಲ ಮಾತಾಡಿದ್ವಿ. ಅದೆಲ್ಲವನ್ನು ಸರಿಪಡಿಸಿಕೊಳ್ಬೇಕು ಮತ್ತು ಒಂದು ಪರಿಶುದ್ಧವಾದಂತಹ ನಮ್ಮ ಅಕಾಡೆಮಿಯೊಂದಿಗೆ ಪರಿಪೂರ್ಣವಾದಂತಹ ಈ ತುಳು ಭವನ ನಿರ್ಮಾಣ ಆಗಬೇಕು. ಇದು ಪೂರ್ಣ ಆದರೆ ಇದೊಂದು ತುಳುವರಿಗೆ ಒಂದು ಉಪಯೋಗಕ್ಕೆ ಬರ್ತದೆ. ಅಂಡರ್ಗ್ರೌಂಡಲ್ಲಿರುವಂಥ ಪಾರ್ಕಿಂಗ್ ಆಗಿರ್ಬೋದು, ಮೇಲಿರುವಂಥ ಸಭಾಭವನ ಆಗಿರ್ಬೋದು, ಅದರ ಮೇಲಿರುವಂತಹ ದೊಡ್ಡ ರಂಗಮಂದಿರ ಆಗಿರ್ಬೋದು, ಅದರ ಸುತ್ತ ಇರುವಂತಹ ಒಂದು ಪ್ರದರ್ಶನ ಏನು ಹಳೆ ಸಾಮಗ್ರಿಗಳ ಪ್ರದರ್ಶನ ಮಾಡುವಂಥ ಎಕ್ಸಿಬಿಷನ್ ಏನು ಮಾಡಬೇಕಂತಿದ್ದೀವೋ ಆ ವ್ಯವಸ್ಥೆಗಳನ್ನು ಎಲ್ಲ ಪರಿಪೂರ್ಣ ಆದರೆ ಇದೊಂದು ತುಳುವರ ಒಂದು ಕೇಂದ್ರ ಸ್ಥಾನ ಆಗ್ತದೆ. ಈಗ ಇಡೀ ತುಳು ಭಾಷೆಗಿರುವಂಥ ಇದೊಂದು ಮಾತ್ರ ಅಂತ ಎಲ್ಲ ಅವರ ಹತ್ರ ವಿವರಿಸಿದ್ವಿ. ಅದನ್ನು ಸಚಿವರ ಇನ್ನು ಮುಂದೆ ಬರುವಂಥ ಸಚಿವರು, ಈಗ ಆಗಲಿಲ್ಲ, ಮುಂದೆ ಬರುವಂಥ ಸಚಿವರ ಗಮನಕ್ಕೂ ನಾನು ತರ್ತೇನೆ ಮತ್ತು ನನ್ನ ಇಲಾಖೆಯಲ್ಲೂ ಕೂಡ ನಾನು ಚರ್ಚಿಸ್ತೇನೆ. ಆದಷ್ಟು ಹೆಚ್ಚಿನ ಅನುದಾನವನ್ನು ಕೊಡುವಲ್ಲಿ ನಾನು ಪ್ರಯತ್ನ ಮಾಡ್ತೇನೆ ಅನ್ನುವಂಥ ಭರವಸೆಯನ್ನು ಕೂಡ ನೀಡಿದ್ದಾರೆ. ಕುಡ್ಲಾಡ್ದು ಒಡಿಪು ಮುಟ್ಟ ರಾಜಮಾರ್ಗದ ಬರಿಟೆ ಅದಾನಿ ಕಂಪನಿದ ಗ್ಯಾಸ್ ಪೈಪ್ಲೈನ್ ಪಾಡುನ ಕೆಲಸ ನಡತೊಂದುಂಡು. ಮುಲ್ಕಿ ಬಸ್ ಸ್ಟ್ಯಾಂಡ್ ಕೈತಲು ಪೈಪ್ಲೈನ್ ದ ಕೆಲಸ ಮಲ್ಪುನಗ ಕೈತಲ್ದ ಕಟ್ವಣದ ಎದುರು ಭಾಗ ಅದುರು ಬೂರ್ತುಂಡು. ಕಟ್ವಣದ ಗೋಡೆಲಿಡು ಸೀಲ್ ಬೂರ್ ನೀಡಿದವ್ರ ಈ ಅವೈಜ್ಞಾನಿಕ ಕಾಮಗಾರಿಗೂ ಸಾರ್ವಜನಿಕರು ಬಾರಿ ಏವ್ರ ತೋಜಾದಿರ. ರಾಷ್ಟ್ರೀಯ ರಾಜಮಾರ್ಗ ಹಚ್ಪತ್ತಾಜೆತ್ತ ಕುಡ್ಲಾಡ್ದು ಒಡಿಪು ಕಡೆಕ್ ಅದಾನಿ ಕಂಪನಿದ ಗ್ಯಾಸ್ ಪೈಪ್ಲೈನ್ ಕಾಮಗಾರಿ ಅವೈಜ್ಞಾನಿಕವಾದ ನಡತೊಂದುಂಡು. ಮುಲ್ಕಿ ಬಸ್ ಸ್ಟ್ಯಾಂಡ್ ಕೈತಲು ಕಾಮಗಾರಿ ನಡಪುನಗ ಕಟ್ವಣದ ಎದುರು ಭಾಗ ಅದುರು ಬಿಡ್ತುಂಡು. ಕುಡ್ಲಾಡ್ದು ಒಡಿಪು ಮುಟ್ಟ ಈ ಕಾಮಗಾರಿ ನಡತೊಂದಿತ್ತದು ಮುಲ್ಕಿ ಬಸ್ ಸ್ಟ್ಯಾಂಡ್ ಕೈತಲು ಭೂಮಿದ ಅಡಿಟೆ ಪೈಪ್ ಪಾಡುನ ಕೆಲಸ ಅಂಗಾರೆ ರಾತ್ರಿ ನಡತದುಂಡು. ನೇಡ್ದು ಲಲಿತಾ ಕಟ್ವಣದ ಬಪ್ಪನಾಡು ಹೋಟೆಲ್ ಕ್ಯಾಶ್ ಕೌಂಟರ್ ಕೈತಲು ಸೀಲ್ ಬೂರ್ದುಂಡು. ಆತೆ ಹತ್ತು ಫಿಶ್ ಹಟ್ ಹೋಟೆಲ್ದ ಎದುರುಡ್ಲ ಒಂದುವೇ ರೀತಿ ಅದುರು ಬಿಡ್ತಳು.
ಗುತ್ತಿಗೆದಾರೆ ತನ್ನ ಕಾಮಗಾರಿ ಸರಿಯಾದುಂಡು ಪಣ್ಣಗ ಊರ್ದಕ್ಕಲು ಏರ ತೋಜಾದೆರ ಕಾಮಗಾರಿ ಹಿಡ್ದು ಕಟ್ಟುವಣಗು ಉಪದ್ರಾವ್ ಕೆಲಸ ಉಂಟಾವುಡು ಜಾಗ್ರತೆ ಪಂಪೆರ ಅದಾನಿ ಕಂಪನಿ ಅಧಿಕಾರಿಲು 14 ಅಡಿ ಗುಂಡಿಡು ಪೈಪ್ ಪಾಡೊಂದುಲ್ಲ ಪಂಪೆರ ಅಂಡ 7 ಅಡಿಟ್ಟು ಪೈಪ್ ಪಾಡೊಂದುಲ್ಲೆರ ಈ ರೀತಿ ಅವೈಜ್ಞಾನಿಕವಾದ ಕೆಲಸ ಮಲ್ತಂಡ ಇಡೀ ಕಟ್ಟುವಣ ಊರುಂಡು ಕಟ್ಟುವಣದ ಅದಾನಿ ಅವಿನಾಶ್ ತೆರಿಪಾದೆರ ಈ ಬಗೆಟ್ಟು ಅವಿನಾಶ್ ಬೊಕ್ಕ ಊರ್ದಾರ್ ಪ್ರಜ್ವಲ್ ಪಂಪನಾರ್ ಅಭಿಪ್ರಾಯ ತೆರಿಪಾದೆರ. ಅದಾನಿ ಕಂಪನಿಯವರ ಗ್ಯಾಸ್ ಪೈಪ್ಲೈನ್ ವರ್ಕ್ ನಡೀತಾ ಇದೆ. ಅವರು ಆ ಪೈಪ್ಲೈನನ್ನು ನಮ್ಮ ಬಿಲ್ಡಿಂಗ್ನ ಅಡಿಯಿಂದ ಪಾಸ್ ಮಾಡುವ ಹಾಗೆ ಹೇಳಿದ್ದಾರೆ. ಹಾಗೆ 14 ಫೀಟ್ ಅಡಿಯಿಂದ ಕೊಂಡೋಗುವ ಹಾಗೆ ಹೇಳಿದ್ದಾರೆ. ನಿನ್ನೆ ರಾತ್ರೋರಾತ್ರಿ ಕೆಲಸ ಮಾಡಿ ಅದು 7 ಫೀಟ್ ಅಷ್ಟೇ ಹೋಗಿ ನಮ್ಮ ಬಿಲ್ಡಿಂಗ್ ಫುಲ್ ಡ್ಯಾಮೇಜ್ ಆಗಿದೆ. ಮುಲ್ಕಿ ನಗರ ಪಂಚಾಯತ್ ಅಧಿಕಾರಿಗಳು ಎಲ್ಲ ಇವತ್ತು ಭೇಟಿ ನೀಡಿ ಪರಿಶೀಲನೆ ಮಾಡಿದ್ದಾರೆ. ಹಾಗೆ ನಮಗೆ ಅದಕ್ಕೆ ಸೂಕ್ತ ನ್ಯಾಯವನ್ನು ಒದಗಿಸಿಕೊಡಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ನಾವು ಹೇಳ್ಬೋದು ಡೇಂಜರಸ್ ಕಾಮಗಾರಿ ಮಾಡ್ತಾ ಇದ್ದಾರೆ. ಅಪಾಯ ಏನಾದರೂ ಮುಂದಿನ ಹೊಣೆ ಯಾರು ಅಂತಲೇ ಹೇಳಲಿಕ್ಕೆ ಆಗಲ್ಲ. ಅವರ ಹತ್ರ ಕೇಳಿದ ಸಮರ್ಪಕವಾದ ಉತ್ತರ ಕೂಡ ನೀಡ್ತಾ ಇಲ್ಲ. ಬೆಳಗಿಂದ ನಾವು ಕಾಯ್ತಾ ಇದ್ದೇವೆ, ಯಾರು ಕೂಡ ಬಂದು ಸರಿಯಾಗಿ ಇದಕ್ಕೆ ಉತ್ತರ ಕೂಡ ನೀಡ್ತಿಲ್ಲ. ಮುಲ್ಕಿ ನಗರ ಪಂಚಾಯತ್ ವ್ಯಾಪ್ತಿಯ ಅಧಿಕಾರಿಗಳು ಬಂದು ಪರಿಶೀಲನೆ ಮಾಡಿದರು. ಹಾಗೆ ನಾವು ತಹಶೀಲ್ದಾರ್ ಅವರಿಗೂ ಮನವಿಯನ್ನು ಕೊಟ್ಟಿದ್ದೇವೆ, ಅವರಿಗೆ ವಿಷಯವನ್ನು ತಿಳಿಸಿದ್ದೇವೆ. ಮುಲ್ಕಿಯ ಇಂಜಿನಿಯರ್ ಅವರಿಗೂ ಆ ವಿಷಯವನ್ನು ತಿಳಿಸಿ ಮುಖ್ಯಾಧಿಕಾರಿಗೂ ಕೂಡ ವಿಷಯ ತಿಳಿಸಿದ್ದೇವೆ. ಬೆಳಗ್ಗೆ ಬಂದವರು ಪರಿಶೀಲನೆ ಮಾಡಿ ಹೋಗಿದ್ದಾರೆ. ಬಟ್ ಇಲ್ಲಿವರೆಗೆ ಏನು ಸೂಕ್ತ ಉತ್ತರ ಏನು ಬಂದಿಲ್ಲ. ನೋಡಬೇಕು ಏನಾಗುತ್ತೆ ಅಂತ. ಬಟ್ ನಮಗೆ ಭಯ ಇಷ್ಟೇ, ಇಲ್ಲಿ ಮಕ್ಕಳು ಓಡಾಡ್ತಾರೆ, ತುಂಬ ಜನಗಳು ಓಡಾಡ್ತಾರೆ. ಬಸ್ ಸ್ಟ್ಯಾಂಡ್ ಹೃದಯ ಭಾಗದಿಂದ ಮುಲ್ಕಿ ಬಸ್ ಸ್ಟ್ಯಾಂಡ್ನಲ್ಲಿ ಹೀಗಾಗಿದೆ. GM ಮೆಡಿಕಲ್, ಲಲಿತ್ ಮಾಲ್, ತುಂಬ ಅಂಗಡಿಗಳ ಮುಂಗಟ್ಟಿನ ಅಡಿಯಲ್ಲಿ ಹೋಗಿದೆ. ಮುಂದೆ ಏನಾಗುತ್ತೆ ಅಂತ ಗೊತ್ತಿಲ್ಲ. ಸೊ ನಾವು ಅದೇ ಏನೇನು ಹೇಳೋದಂದರೆ, ಒಮ್ಮೆ ಇದರ ಬಗ್ಗೆ ಸೂಕ್ತವಾದ ಒಂದು ತನಿಖೆ ನಡೆದು ಸರಿಯಾದ ಒಂದು ಇದನ್ನು ಸರಿ ಮಾಡಿಕೊಟ್ಟರೆ ತುಂಬ ಒಳ್ಳೆಯದಿತ್ತು. ರಾಜಮಾರ್ಗದ ಕೈತಲ್ಡೆ ಈ ಪೈಪ್ಲೈನ್ ಪಾಡುನ ಕೆಲಸ ನಡತೊಂದಿತ್ತದು ಮುಲ್ಕಿಡ್ ಕಟ್ಟುವಣದ ಕೈತಲ್ಡೆ ಪೈಪ್ಲೈನ್ ಪಾಡ್ದಂಡ ಅವಗಣ ಆಪು ನೀಡಿದ ದುಂಬೆ ಸಂಬಂಧಪಟ್ಟಿನ ಅಧಿಕಾರಿಗಳು ಗುಮನ ಕುರಿತು ಈ ಸಮಸ್ಯೆ ಸರಿ ಮಲ್ತೊನೊಡಾತಂಡ. ಮಾರ್ಗದ ಬರಿಟು ಉಂತಾದಿನ ರಡ್ಡು ಚಕ್ರದ ಗಾಡಿ ಉಂಜೇನು ಕಲ್ವೇರು ಪಗೆಲಡೆ ಕಂಡದು ಕೊನತಿನ ಸಂಗತಿ ಕುಡ್ಲದ ಬಂದರಡು ನಡೆತದನ ಬದ್ರಿಯಾ ಕಾಲೇಜ್ದ ಕೈತಲು ನವರಂಗ ಡಿಜಿಟಲ್ಸ್ ದ ಬೇಲೆ ಮಲ್ಪುನಾರು ಒರಿ ಸುಜುಕಿ ಆಕ್ಸೆಸ್ ಗಾಡಿ ಉಂತಾದಿತ್ತೆರ ಅವೇನು ಇರುವೇರು ಕಲ್ವೇರು ರಟ್ಟಾದಿನ ಸಿಸಿಟಿವಿಡು ತೋಜಿದನ. ಮಾರ್ಗದ ಬರಿಟು ಉಂತಾದಿನ ರಡ್ಡು ಚಕ್ರದ ಗಾಡಿನ ಪಗಿಲಡೆ ರಟ್ಟಾದಿನ ಸಂಗತಿ ಕುಡ್ಲಾ ಪೇಂಟದ ಬಂದರ ಪ್ರದೇಶಡು ನಡೆತದನ ಗಾಡಿಡು ಕಲ್ವೇರು ಪದ್ರಡಾಯಿನವು ಸಿಸಿಟಿವಿಡು ತೋಜಿದನ. ಬಂದರದ ಬದ್ರಿಯಾ ಕಾಲೇಜ್ದ ಕೈತಲು ನವರಂಗ ಡಿಜಿಟಲ್ಸ್ ದ ಬೇಲೆದಾರು ಒರಿ ಸುಜುಕಿ ಆಕ್ಸೆಸ್ ಗಾಡಿನ ಕಾಂಡೆ ಉಂತಾದಿತ್ತೆರ ಬಯ್ಯ 4 ಕಾಲೇಕು ಇರುವೆರು ಜವಣಿರು ಈ ಗಾಡಿನ ರಟ್ಟಾದೆರ ನಗರ ಸಂಚಾರಿ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡ ಕುಡ್ಲ ನಗರಡು ಹೆಚ್ಚಿನ ಕುಲು ರಡ್ಡು ಚಕ್ರದ ಗಾಡಿಲಿನ ಉಂಟಾದ ಪೋನಗ ಕೀ ಆಫ್ ಮಲ್ತದ ಪೋಪೆರ ದೆಕ್ಕು ಸೂಕ್ಷ್ಮವಾದ ಗುಮನ ದೀಪನ ಕಲ್ವೆರು ಗಾಡಿ ಕಂಡದು ಪದ್ರಡಾಪೆರ ನನ್ನ ಮಿತ್ ಗಾಂಡಲ ಕೀ ಆಫ್ ಮಲ್ತದು ಐತೊಟ್ಟಗೂ ಹ್ಯಾಂಡ್ ಲಾಕ್ ಮಲ್ತದು ಕೆಲಸಗ ಪೋವಡುಂದು ಪೊಲೀಸರು ಸಾರ್ವಜನಿಕರಿಗೂ ಜಾಗ್ರತೆ ಪಂತೆರ. ಕೊರೋನಾ ಕಷ್ಟದ ಪೊರ್ತುಡು ಕಲಾವಿದರಿನ ಸಮಸ್ಯೆಲೆನು ಪರಿಹಾರ ಮಲ್ಪೆರೆ ಬೇತೆ ಬೇತೆ ಬೇಡಿಕೆಲೆನು ದುಂಬುದಿದ್ದು ಸಮಕ್ ನಿಲೆಟ್ಟು ಸಮಾಜ ಭೂಮಿಕಾ ಪುದರಡು ರಾಜ ಡೋರ್ಮೆಡು ಧರಣಿ ನಡಪಾದಿತ್ತೆರ ವರ್ಷ ಕಡತಿನ ಕಲಾವಿದರಿಗೂ ಕೊರ್ಪುನ ಕಲ್ಯಾಣ ಮಂಡಳಿದ ಪಿಂಚಣಿ 5,000 ರೂಪಾಯಿಗೆ ಏರಾವುಡು ಒತ್ತಾಯ ಮಲ್ತಿದೆರ. ಕಲಾವಿದರಿಗೂ ಕೊರೋನಾ ಲಾಕ್ಡೌನ್ ಬೊಕ್ಕ ಸೀಕದ ಕಷ್ಟ ಹೆಚ್ಚಾದು ಅಕ್ಲಿನ ಸಮಸ್ಯೆಲೆನು ಪರಿಹಾರ ಮಲ್ಪರೆ ಬೇತೆ ಬೇತೆ ಬೇಡಿಕೆಲೆನು ದುಂಬುದಿದ್ದು ಸಮಕ್ದ ನಿಲಿಟ್ಟು ರಾಜ ಡೋರ್ಮೆಡು ಸಮಾಜ ಭೂಮಿಕಾ ಪುದರಡು ಧರಣಿ ನಡಪಾದಿತ್ತೆರ ಅಲ್ಪ ವರ್ಷ ಕಡತಿನ ಕಲಾವಿದರಿಗೂ ಕಲ್ಯಾಣ ಮಂಡಳಿದ ಪಿಂಚಣಿ 5,000 ರೂಪಾಯಿಗೂ ಏರಾವುಡು ಸಂಗೀತ ನಾಟಕ ಅಕಾಡೆಮಿದ ಪಿಂಚಣಿ ಸವಲತ್ತುದಂಚ ಕಲ್ಯಾಣ ಮಂಡಳಿದ ಪಿಂಚಣಿಲ ಒಟ್ಟು ಸೇರಾವುಡು ಇಂಚ ಬೇಡಿಕೆಲೆನು ದುಂಬುದಿದ್ದು ಮಂಜೇಶ್ವರೊಡ್ದು ತಿರುವನಂತಪುರ ಮುಟ ಒಂದೇ ಪೊರ್ತುಡು ಧರಣಿ ನಡಪಾಂಡು ಕಲಾವಿದರು ಅಕ್ಲೆನ ಪ್ರದೇಶ ಸುತ್ತುಡು ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಕಲೆ ಪ್ರದರ್ಶನ ಮಲ್ತೊಂದು ಪ್ರತಿಭಟನೆ ನಡಪಾಯಿರು. ಸವಾಕ್ ಸಮರ ಭೂಮಿಕಾಗೆ ನಮ್ಮೆಲ್ಲರ ಬೆಂಬಲವಿದೆ. ನಮಸ್ತೆ.
ಈ ಕೋವಿಡ್ ಮಹಾಮಾರಿಯ ದೆಸೆಯಿಂದಾಗಿ ಕಲಾವಿದರಾದ ನಮ್ಮ ಬದುಕು ಭಾರಿ ಕಷ್ಟದಲ್ಲಿದೆ. ಅದಕ್ಕೆ ಬೇಕಾಗಿ ನಾವಿವತ್ತು ಸರ್ಕಾರದಿಂದ ಏನಾದರೂ ಸಿಗುದಿದ್ದರೆ ಸಿಗಲೆಂದು ಈ ಚಿಕ್ಕ ರೀತಿಯ ಸಮರವನ್ನು ಸಾರುತ್ತಾ ಇದ್ದೇವೆ. ಈ ಸಮರಕ್ಕೆ ಎಲ್ಲ ರೀತಿಯಿಂದಲೂ സഹಕಾರ ദൊരയലെಂದು ആ ദേവರಲ್ಲಿ ಬೇಡಿಕೊಳ್ತೇನೆ. കേരള കേന്ദ്ര സർക്കാരുകൾക്ക് മനസ്സിലാക്കാൻ വേണ്ടിയാണ് ഈ സമരം നടത്തുന്നത്. കലാകാരന്മാർക്ക് നിലവിലുള്ള ഒരു ആനുകൂല്യങ്ങളും അവർക്ക് അവരുടെ ജീവിത മാർഗം കണ്ടെത്താൻ ചെയ്യുന്ന രീതിയിലുള്ള ആനുകൂല്യങ്ങളല്ല. ഇപ്പോൾ 60 വയസ്സ് കഴിഞ്ഞ കലാകാരന്മാർക്ക് 4000 രൂപ പെൻഷൻ നൽകുന്നു. അത് 5000 ഉയർത്തണമെന്ന് നമ്മൾ ഈ സമരത്തിൽ നമ്മുടെ മുദ്രാവാക്യമാണ്. അതുപോലെ 60 വയസ്സ് കഴിഞ്ഞ കലാകാരന്മാരെ നമ്മുടെ കേരള ക്ഷേമനിധി ബോർഡിൽ അംഗമാക്കണമെന്ന ഒരു മുദ്രാവാക്യവും നമ്മൾ ഈ സമരത്തിൽ ഉയർത്തിപ്പിടിക്കുന്നുണ്ട്. ಕುಂದಾಪುರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಹಾಲಾಡಿ ಶ್ರೀನಿವಾಸ ಶೆಟ್ಟಿ ಬೆಂಗಳೂರದ ಶಾಸಕರ ಭವನದ ಅರೆನ ಕೋಣೆದ ಎದುರು ಅಡಿತದು ನಿರ್ಮಲ ಮಲ್ತದು ಸಾಮಾಜಿಕ ಜಾಲತಾಣಲಿಡು ಸುದ್ದಿ ಆತೆರ. ಕೈತಲ್ದ ಕೋಣೆ ರಿಪೇರಿ ಆನಗ ಧೂಳುರಾದ್ ಅರೆನ ಆಫೀಸ್ ಕೋಣೆದ ಎದುರು ದಿಂಜಿದೆತ್ತಂಡ ಅವೆನು ನಿರ್ಮಲ ಮಲ್ಪನಗ ಅರೆನ ಅಭಿಮಾನಿಲು ಫೋಟೋ ದೆತ್ತದು ಸುದ್ದಿ ಮಲ್ತದೆರ. ಕುಂದಾಪುರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಹಾಲಾಡಿ ಶ್ರೀನಿವಾಸ ಶೆಟ್ಟಿ ಶಾಸಕರ ಭವನದ ಅರೆನ ಕೋಣಿದ ಎದುರು ಅಡಿಪಿನ ಫೋಟೋ ಭಾರಿ ಸುದ್ದಿಯಾದ ಶಾಸಕರನ ಬಗೆಟ್ಟು ಮೆಚ್ಚುಗೆ ತೋಜಿತಂಡ. ಸಜ್ಜನೆ ರಾಜಕಾರಣಿ ಕುಂದಾಪುರದ ವಾಜಪೇಯಿ ಪುದರ್ ಪಡೆತಿನ ಹಾಲಾಡಿ ಶ್ರೀನಿವಾಸ ಶೆಟ್ಟಿ ಬೆಂಗಳೂರದ ಶಾಸಕರನ ಭವನದ ಅರೆನ ಕೋಣೆಗೆ ಪೋನಗ ಕೈತಲ್ದ ಕೋಣೆ ರಿಪೇರಿ ಆವಂದಿತ್ತಂಡ. ಅವೆಡ್ದು ಬತ್ತಿನ ಧೂಳು ಹಾಲಾಡಿಯರ್ನ ಕೋಣೆದ ಎದುರು ಬತ್ತ ಸೇರಿಂಡ. ಅವೆನು ಆರೆ ಅಡಿತದು ನಿರ್ಮಲ ಮಲ್ತಿರ. ಅವೆನು ತುಯಿನಕಲು ಫಟದೆತ್ತದು ಸಾಮಾಜಿಕ ಜಾಲತಾಣಡು ಪಾಡ್ದಿರ. ಈ ಫೋಟೋ ಸುದ್ದಿ ಆಪುನಿತ ಒಟ್ಟುಗೂ 4 ಸರ್ತಿ ಬಿಜೆಪಿ ಹಿಡಿದು ಅವರ ಪಕ್ಷದಾಂತೆ ಶಾಸಕರಾತಿನ ಶ್ರೀನಿವಾಸ ಶೆಟ್ರೆಗೂ ಮಂತ್ರಿ ಸ್ಥಾನ ಕೋರುಡುನ್ಲ ಸ್ವರ ಲಕ್ಕದಂಡ. ಬೆಂಗಳೂರು ದಾಸರಹಳ್ಳಿದ 29 ವರ್ಷದ ಜವಣೆ ಸತ್ಯವೇಲು ಬಂಟ್ವಾಳ ತಾಲೂಕುದ ಪಾಣೇರು ಪೊಸ ಸಂಕುಡು ಬೈಕ್ ದೀದು ತೋಜಂದೆ ಆತಿನ ಸಂಗತಿ ನಡೆತದಂಡ. 15 ದಿನದ ದುಂಬು ಉಂದುವೆ ಜಾಗಿಡು ಸುದೇಕಲಾಗಿರ ಬತ್ತದಿತ್ತಿನ ಸತ್ಯವೇಲುನು ತುಯಿನಕಲು ಪತ್ತದು ಪೊಲೀಸರಿಗೊಪ್ಪ್ಯಾದಿರ. ಈ ಸರ್ತಿ ಸುದೇಕಲಾಗಿದ್ದು ಪೊಡೊಂದು ನಾಡುನ ಕಾರ್ಯಾಚರಣೆ ನಡೆತದಂಡ. ಬಂಟ್ವಾಳ ತಾಲೂಕು ಪಾಣೇರು ಪೊಸ ಸಂಕುಡು ಬುಧವಾರ ರಾತ್ರಿ ಬೈಕ್ ಚಾಲಡದಿದ್ದು ಜನ ತೋಜಂದೆ ಆತಿರ. ಬೈಕಡ್ ಬೈದಿನ ಜನ ಬೆಂಗಳೂರು ದಾಸರಹಳ್ಳಿದ 29 ವರ್ಷದ ಜವಣೆ ಸತ್ಯವೇಲು ಪಂಡದು ಪೊಲೀಸರಿಗೂ ಮಾಹಿತಿ ತಿಕ್ಕದಂಡ. ಸುದೇಕಲಾಗಿದ್ದು ಸಂಶಯಡು ನಾಡುನ ಕಾರ್ಯ ನಡಪಾದಿರ. ಬೆಂಗಳೂರದ ಖಾಸಗಿ ಕಂಪನಿಡ ಕೆಲಸ ಮಲ್ತೊಂದಿತ್ತಿನ ಜವಣೆ ಸತ್ಯವೇಲು 15 ದಿನದ ದುಂಬು ಉಂದುವೆ ಸುದೇಕ್ ಲಾಗೆರೆ ಬತ್ತದಿತ್ತದು ಅಪಗ ಊರ್ದಕ್ಲು ಬಚಾವ್ ಮಲ್ತದಿತ್ತೆರ. ಅಪಗ ಪೊಲೀಸರ ಆಯನ ಇಲ್ಲಲ್ದಕ್ಲೇನು ಲೆಪುಡಾದು ಕಡಪುಡ್ದು ಕೊರ್ದಿತ್ತೆರ. ಜುಲೈ 16 ಪೆಟ್ರೋಲ್ ಪಾಡೆರೆ ಅಪ್ಪೆಡ 200 ರೂಪಾಯಿ ದಿತ್ತೊಂದು ಕೆಲಸಕ್ಕೆ ಪೋವಂದೆ ರಾತ್ರಿ ಅಪ್ಪೆಗೆ ಫೋನ್ ಮಲ್ತದು ದೋಸ್ತಿನ ಇಲ್ಲಡು ಉಲ್ಲೆ ಎಂದು ತಿರಿಪಾದಿತ್ತೆ. ಆನ್ಲೈನ್ ಗೊಬ್ಬುಡು ಪಾಕ ಕಾಸ್ ಕಳೆವಂದೆ ಅಂಚಾದ ಇಂಚ ವರ್ತನೆ ತೋಜಾಂದುಲ್ಲೆಂದು ಇಲ್ಲಲ್ದಕ್ಲು ಪೊಲೀಸರಿಗೆ ತೆರಿಪಾದಿರ. ಬೆಂಗಳೂರದ ಪೊಲೀಸ್ ಸ್ಟೇಷನ್ ಜವಣೆ ತೋಜಂದೆ ಆಯ್ನೆಕ್ ಕೇಸ್ ತೆತ್ತೊಂದಿರಂದು ಬಂಟ್ವಾಳ ನಗರ ಪೊಲೀಸರು ತೆರಿಪಾದಿರ. ಕುಡ್ಲದ ಪುದರ್ಪೋಯಿ ಎಕ್ಸ್ಪರ್ಟ್ ಬರವು ಸಮೂಹ ಸಂಸ್ಥೆಲಿನ ಒತ್ತುಗುರ್ಕಾರ್ದಿ ಡಾಕ್ಟರ್ ಉಷಾಪ್ರಭಾ ನಾಯ್ಕೆರೆಗೂ ಮ್ಯಾಕ್ಸ್ ಲೈಫ್ ಇನ್ಶೂರೆನ್ಸ್ ಸೇವಾ ರತ್ನ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿದೆರ. ಜೋಕ್ಲಿನ ಬರವುಗೂ ಉಮೇದು ಕೊರ್ಪುನ ಮನುಷ್ಯತ್ವದ ಸೇವೆನ ಗುರ್ತ ಮಲ್ತದು ಈ ಸೇವಾ ರತ್ನ ಪ್ರಶಸ್ತಿ ಕೊಡ್ತೆರ. ಮ್ಯಾಕ್ಸ್ ಲೈಫ್ ಇನ್ಶೂರೆನ್ಸ್ ದ ನಿಲಿಟ್ಟು ಕುಡ್ಲದ ಎಕ್ಸ್ಪರ್ಟ್ ಸಮೂಹ ಶಿಕ್ಷಣ ಸಂಸ್ಥೆದ ಒತ್ತುಗುರ್ಕಾರ್ದಿ ಡಾಕ್ಟರ್ ಉಷಾಪ್ರಭಾ ನಾಯ್ಕೆರೆಗೂ ಸೇವಾ ರತ್ನ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೆರ. ಬರವು ವಲಯಡು ಮನುಷ್ಯತ್ವದ ಸೇವೆನು ಗುರ್ತ ಮಲ್ತದು ಮ್ಯಾಕ್ಸ್ ಲೈಫ್ ಇನ್ಶೂರೆನ್ಸ್ ಅರೆಗೂ ಪ್ರಶಸ್ತಿದ ಮರ್ಯಾದಿ ಸಂದಾದಂಡ. ಸತೀಶ್ ಮೆನನ್, ಗಣೇಶಾಚಾರ್ಯ, ಅರುಣ್ ಶಿರ್ಬೇಕರ್, ಮೆಟಿಲ್ಡಾ, ಸಾಹಿ ಗೀತಾ, ವಿಷ್ಣು ಚೌಧರಿ, ಮ್ಯಾಕ್ಸ್ ಇನ್ಶೂರೆನ್ಸ್ ಕರ್ನಾಟಕ ವಲಯದ ರೀಜನಲ್ ಮ್ಯಾನೇಜರ್ ಸುಧಾಕರ್ ಶೆಟ್ಟಿ ದುಂಬಾಳ್ತಿಡು ಈ ಕಾರ್ಯಕ್ರಮ ನಡೆತಂಡ. ಕೊರೋನಾ ಕಷ್ಟಕಾಲ ಗಟ್ಟುಡು ಜೋಕ್ಲೆಗೂ ಮೇದು ಕೊರ್ದು ಡಾಕ್ಟರ್ ಉಷಾಪ್ರಭಾ ನಾಯಕ್ ಬರವುಗೂ ಮಾರ್ಗದರ್ಶನ ಕೊರ್ತಿತ್ತೆರ. ಕುಡ್ಲಾ ಬಡಕಾಯಿ ರಾಟರಿ ಸಂಸ್ಥೆದ ನಿಲಿಟ್ಟು ಅಂಗಾರೆ ಲೇಡಿ ಹಿಲ್ ರಾಟರಿ ಬಾಲಭವನಡು ಜವಣ ಜವಂದಿ ಸಾಧಕರಿಗೆ ತಮ್ಮನದ ಮರ್ಯಾದೆ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತನ. ಸಂಸ್ಥೆದ ಮಾಜಿ ಗವರ್ನರ್ ಮೇಜರ್ ರಂಗನಾಥ ಭಟ್ರು ಬೇತೆ ಬೇತೆ ಕ್ಷೇತ್ರಲಿನ ಸಾಧಕರಾಯಿನ ಸ್ವಸ್ತಿಕ್ ಪದ್ಮಾ, ವೆನೆಜಿಯಾ ಅನ್ನಿ ಕಾರ್ಲೋ, ಅನುಷಾ ಜೇನ್ ಡಿಸೋಜಾ, ಸುರೇಶ್ ಶೇಟ್ ಬೊಕ್ಕ ಆದಿ ಸ್ವರೂಪಗೂ ತಮ್ಮನದ ಮರ್ಯಾದೆ ಮಲ್ತಿರ.
ಮಂಗಳೂರು ಉತ್ತರ ರಾಟರಿ ಸಂಸ್ಥೆದ ನಿಲೆಟ್ ಅಂಗಾರೆ ಲೇಡಿ ಹಿಲ್ದ ರಾಟರಿ ಬಾಲಭವನಡು ಜವಣ ಜವಂದಿ ಸಾಧಕರಿಗೂ ತಮ್ಮನದ ಮರ್ಯಾದಿ ಕಾರ್ಯಕ್ರಮ ನಡೆತಂಡ. ರಾಟರಿ ಮಾಜಿ ಗವರ್ನರ್ ಮೇಜರ್ ಡೋನರ್ ರಂಗನಾಥ್ ಭಟ್ರು ವಿಜ್ಞಾನ ಬೊಕ್ಕ ತಾಂತ್ರಿಕತೆ ಸಾಧನೆಗೆ ಸ್ವಸ್ತಿಕ್ ಪದ್ಮ, ಪವರ್ ಲಿಫ್ಟಿಂಗ್ ವೆನಿಜಿಯಾ ಆನಿ ಕಾರ್ಲೋ, ನಲಿಕೆ ಬೊಕ್ಕ ಸಂಗೀತಡು ಅನುಷಾ ಜೇನ್ ಡಿಸೋಜಾ, ಪವರ್ ಲಿಫ್ಟಿಂಗ್ ದ ಕುಡೋರಿ ಸಾಧಕೆ ಸುರೇಶ್ ಶೇಟ್ ಬೊಕ್ಕ ಬೇತೆ ಬೇತೆ ನಮೂನೆಡು ಬಿರ್ಸೆರ ಆದಿಪ್ಪುನ ಆದಿ ಸ್ವರೂಪ ಮುಕ್ಲಿಗ್ ತಮ್ಮನದ ಮರ್ಯಾದೆ ಮಲ್ತೆರ. ಇಂಚ ತಮ್ಮನದ ಮರ್ಯಾದೆ ಮಲ್ತಂಡ ಅಕ್ಲೆಗ್ ನನಲಾತ್ ಸಾಧನೆ ಮಲ್ಪರೆ ಬೊಕ್ಕ ನನಲಾತ್ ಎತ್ತರ ಏರೆರೆ ಸಾಯ ಆಪುಣೊಂದು ಪಂಡಿನ ಆರು ಕುಡ್ಲಾ ಬಡಕಾಯಿ ರಾಟರಿ ಸಂಸ್ಥೆದ ಕಾರ್ಯಕ್ರಮಕ್ಕೂ ಮೆಚ್ಚುಗೆ ತೆರಿಪಾಯಿರೋ. ರಾಟರಿ ಸಂಸ್ಥೆಡು 5 ವರ್ಷ ಸೇವೆ ಸಂದಾಯಿನ ನಾರಾಯಣ ರಾಯರಿಗೂ ಸುವರ್ಣ ಸೇವೆದ ಓಲೆ ಕೊರ್ದು ಮರ್ಯಾದೆ ಮಲ್ತಿರೋ. ಅಬಕಾರಿ ಇಲಾಖೆದ ನಿವೃತ್ತ ಇನ್ಸ್ಪೆಕ್ಟರ್, ಅಂತಾರಾಷ್ಟ್ರೀಯ ಪವರ್ ಲಿಫ್ಟಿಂಗ್ ಚಾಂಪಿಯನ್ ಏಕಲವ್ಯ ಪ್ರಶಸ್ತಿ ಪಡೆತಿನ ಸತೀಶ್ ಕುಮಾರ್ ಕುದ್ರೊಳಿ ಪಾತಿರ್ದು ಸಾಧನೆ ಮಲ್ತಿನಕುಲು ನನಲಾತ್ ಸಾಧನೆ ಮಲ್ತದು ಇತ್ತೆ ಪಡೆಯಿನ ಮರ್ಯಾದಿನು ನನಲಾತ್ ಎತ್ತರಗೂ ಏರಾವುಡೊಂದು ಪಂಡಿನ ಆರು ಗೊಬ್ಬುಲಿಡು ಪಾಲ್ದೆ ತೊನ್ನಕ್ಲೆಗೂ ಸರ್ಕಾರಲು ನನ್ನಲ ಹೆಚ್ಚ ಪ್ರೋತ್ಸಾಹ ಕೋರುಂಡ ಪಿದೈ ದೇಶಲಿನಂಚ ಭಾರತಲ ಎಡ್ಡೆ ಸಾಧನೆ ಮಲ್ಪುನೊಂದು ಪಂಡಿರೋ. ಜವಣ ಜವಂದಿ ಸಾಧಕಿರ್ನ ಪರವಾದ ಸ್ವಸ್ತಿಕ್ ಪದ್ಮಾ ಪಾತಿರ್ದು ಸುಲ್ಮೆ ಸಂದಾಯಿರೋ. ಮಂಗಳೂರು ಉತ್ತರ ರಾಟರಿ ಕ್ಲಬ್ ಗುರ್ಕಾರೆರು ದೇವದಾಸ್, ನನ್ನದ ಗುರ್ಕಾರೆ ವಿಠಲ್ ಕುಡುವ ಬೊಕ್ಕ ಪದಾಧಿಕಾರಿಲು ಮಾತ ಪಾಲ್ದಿತ್ತೊಂಡಿರೋ. ಇತ್ತೆ ಕೊಡೋರ ಇನ್ನಿತ ಮಲ್ಲ ಸುದ್ದಿಲು. ಸದಾ ನಿಕ್ಲೆ ಸೇವೆಡು ರೈಲ್ವೆ ಪೊಲೀಸರು ಕುಡ್ಲದ ರೈಲ್ ಆಫೀಸಡು ಹೊಸ ಸೇವಾ ಕಾರ್ಯ ಸುರು. ಸರ್ವರಿಗ್ಲ ಮೊಬೈಲ್ ನಂಬರ್ ಇತ್ತಿನ ರೈಲ್ವೆ ಪೊಲೀಸರ್ನ ವಿಸಿಟಿಂಗ್ ಕಾರ್ಡ್. ಮದ್ಮೆಗ ನಿಶ್ಚಯ ಆಯ್ನ ದಿಡುಪೇದ ಸುರೇಶ್ ನಾಯ್ಕನು 2017 ಕೇರ್ನ ಕೇಸು ನಾವೂರ್ದ ಆನಂದ ನಾಯಕ್ ಸೇರ್ದು 5 ಜನ ಆರೋಪಿಲಿಗೂ ಜೀವಾವಧಿ ಶಿಕ್ಷೆ. ಕುಡ್ಲಾ ಮಡಿಪು ರಾಜಮಾರ್ಗದ ಬರಿಟೆ ಗ್ಯಾಸ್ ಪೈಪ್ಲೈನ್ ಅವೈಜ್ಞಾನಿಕ ಕಾಮಗಾರಿ ಮುಲ್ಕಿಡ್ ಕಟ್ವಣಗು ಸಮಸ್ಯೆ ಸಾರ್ವಜನಿಕರ್ನ ಏವ್ರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಉರ್ವಸ್ಟೋರ್ ತುಳು ಭವನಗೂ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ನಿರ್ದೇಶಕರು ಎಸ್ ರಂಗಪ್ಪ ಭೇಟಿ. ತುಳು ಭವನ ಅಭಿವೃದ್ಧಿ ಬಗೆಟ್ಟು ಪಾತ್ರ ಕತೆ. ಇಡೆಗ್ ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನ ಇತ್ತೆ ಪೊರ್ತುಗೂ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೆಲು.